Hi friends, welcome back to my YouTube channel. ಎಂಚೊಲರ್ ಮಾತೆಲ್ಲ ಸೌಖ್ಯ ಅಂದೆನ್ನುವೆ ತುಲೆ ಫುಲ್ ಮೈಂದು ಬೂಡ್ತು ತೋಜುಡಾ ಫುಲ್ ಮೈಂದು ಸೊ ಇತ್ತೆ ಗಂಟೆ 7 ಆತು ಜಾಂದು ತುಚ್ಚಿ ಇತ್ತೆ ಮುಂದಕ್ಕೆ ದಾಂಡು ಸೊ ನನ್ನ ಉಲೈ ಚಾದಿಯರೆ ಪೋಡು ಟಾಮಿ ಗೊಬ್ಬೊಂದುಲ್ಲೆ ಬಾಲ್ಡ್ ಅಲ್ಲ ಉಲ್ಲೆ ಪೂ ಉಂಡ ಒಂದು ಬತ್ತ ನಾನು ಅವಸ್ ಕೊರಿಯ ಗೊಬ್ಬರ ಅವು ಬುಡ್ಚಿ ಬಾಕಿದ ಪೂರ ಬೋಡು ಪೋಡೆ ಮಾಡಿ ಅನ್ನ ಬಾಲ್ ಅಲ್ಲ ಮೂಲ್ಕೊನೋದಿತ್ತು ಮಿತ್ ಅಯ್ಯಯ್ಯೋ ನಾ ಕೊಡು ದಿಲ್ಲ ನನಕೊನ್ನೊದ್ದಿಲ್ಲ ಅಲ್ಪನೆ ಚಾಗ್ ರೊಟ್ಟಿ ಅವನುಂಡು ಇಂಚಿಟ್ಟು ಚಾದಿ ಇತ್ತೆ ಗೊತ್ತಿಯಾರೆ ರೊಟ್ಟಿ ಮಂತದ್ದು ಚಾ ಪಡ್ದು ಒಕ್ಕ ತಿಕ್ಕುವೆ ಅನ್ನಿಕ್ಲಿಗೆ ಹಾಯ್ ಫ್ರೆಂಡ್ಸ್ ನಾನು ಬತ್ತೆತ್ತೀಯ ರಿಕ್ಷಾ ತಿಕ್ಕಣತೆ ಅಪ್ಪ ಬತ್ತೆ ಅಂಚ ಇನಿ ಟೈಮ್ 8:36 ಆ ರಿಕ್ಷಾದಾರು ಏಪಗೋರ ಇಪ್ಪೇರು ಅಂಚದೊಂದು ಶೋಕಪ್ಪ ಇಲ್ಲದಲ್ಪನೆ ತಿಕ್ಕುವೆರತ ರಪ್ಪ ಬರ್ರಪ್ಪ ಉಂಟ ಇನಿ ಕರ್ನಾಟಕ ರಾಜ್ಯೋತ್ಸವ ಮಾತೆರೆಗಳ ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು. ನನ್ನ ಪುರಪಿತ ದಿಯೋಡು ಅಡ್ಪೋಡು ಹೊರಸೋಡು ರಪ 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 ಮನ್ಪಗ ಬಕ್ಕ ತಿಕ್ಕಗ ಪಕ್ಕಿ ಉಂಡತೆ ಅಲ್ಪ ಏನಾಯ್ತ ಶೂಟ್ ಮನ್ಪೋಡು ನೆನ್ನು ಕ್ಯಾಮರಾದಿದ್ದ ಅವು ಮಿತ್ತದಿತ್ತು ಎಂಚ ಕ್ಯಾಮರಾದಿದ್ದಾವ ಶೂಟ್ ಮನ್ಪರೆ ಅಣ್ಣ ಮಸ್ತ್ ಪೊಡ್ತು ದಿಯೋಡಾವು ಏಪ ಬರ್ಕೊಂಡು ಬರ್ಪುಜಿ ಗೊತ್ತಾ ತುಕ ಟ್ರೈ ಮನ್ಪಗ ಅಂಡ ಪಾಡುವೆ ಇಜಿಂಡ ಇಚ್ಚಿ ಇದು ಮಿತ್ತದದಿ ಇದು ತೋಜುಂಡ ತುಕ ಆಪುಜಿ ಅಲ್ಪ ಮಿತ್ತದಿಂಡಲ್ಲ ಮೊಬೈಲ್ ಒಂತು ನಲ್ಪ ಗೂಡು ತೋಜು ನಲ್ಪ ಮೊಬೈಲ್ ದಿಯರೆ ಆಪುಜಿ ಒಕ್ಕಡೆ ದಯ ರಿಸ್ಕ್ ಬೊಕ ಮೊಬೈಲ್ ಮಿನಿ ಬೂಡ್ದು ಪುಡಾಂಡ ಪೋಡು ಬೊಕ ಲೋಕಲ್ ಇಜ್ಜಿ ತಾಲೆಜ್ಜವು ಅಂಚ ಇನ್ನು ಬತ್ತದ ಪುರ 100 ಪುರ ಅವೆ ವಿಡಿಯೋ ಎಡಿಟ್ ಮಾಡ್ತೆ ರಪ್ಪ ಬೊಕ್ಕ ಕ್ಲೀನಿಂಗ್ ಉಂಡು ಒಂದು ಪನ ಅಂತೆರಿನಿ ಗೊತ್ತುಜ್ಜಿ ತೂಡು ದನಿ ಬೇಗ ಬತ್ತಂಡ ಕ್ಲೀನಿಂಗ್ ಪುರ ಸುರು ಮನ್ಪುರ ಈಗ ರಪ್ಪನೆ ವಿಡಿಯೋನ ಎಡಿಟ್ ಮಾಡ್ತದೆ ನಾನು ಅಪ್ಲೋಡ್ ಮನ್ಪೋಡು ಮುಂಚ ನಾನು ತುಕ ಕ್ಲೀನಿಂಗ್ ಅಲ್ಪ ಮುಲ್ಪ ಉಂಡು ಪೂರ ಬಿಗ್ ಬಾಸ್ ಕೋಡ್ ಅಂತ ತುತ್ತೆ ನಾನಂತೆ ತುವರೆಂಡು ನಾವು ಬೊಕ್ ಬೆತ್ತದಾದ ನಿಕ್ಲಿಗೆ ಐಟಮ್ ಪೂರ ತೋಜಾವಡು ಲಾಗಡು ಐಟಮು ಅವೇ ಗಿಫ್ಟ್ಸ್ ಐಟಮ್ ಉಂಡು ಪೂರ ಉಂಡಿದು ಕಪ್ಸ್ ಉಂಡು ಫೋಟೋ ಫ್ರೇಮ್ ಉಂಡು ಬೊಕ್ಕ ಇಂಚ ಪೂರ ಉಂಡು ಲೈಟಿಂಗ್ ದ ಪೂರ ಉಂಡು ಶೋಕ್ದ ಅವರ ಬತ್ತು ವಿಸಿಟ್ ಕೊರ್ಲೆಪ್ಪ ಗೊತ್ತಪ್ಪ ದಾದ ಪೂರ ಉಂಡು ಈಗಲೇ ತೋಜು ಯಾನ್ ಅಂಚಿಂಚಿ ಪೋನಾಗನೇ ಪಿರಾಡು ಸುಮಾರು ತೋಜು ಅದೇ ಉಂಟಲೆ ಅಂಜಿ ಪುಚ್ಚ ಉಂಡು ಆ ಬುಲ್ಪುಂಡು
ಎನ್ನ ಇಲ್ಲದ ಪುಚ್ಚ ಇಚ್ಚತ ಆಯ್ ಪಾಪ ಓಡೆ ಪೋತೆನ ಒಂಜ ನಾಯಿಲು ಮಿನಿ ಪತ್ತು ದಿಪ್ಪ ಇಜಿಂಡ ಗುಡ್ಡೆಗೆ ಪೋತುಂಡು ದಾಲ ತಿಚ್ಚಂದೆ ಗುಡ್ಡೆಗೆ ಪೋದಿತ್ತಂಡಯ್ಯ ಓಲ್ಲ ಇಪ್ಪಡ್ ಎಡ್ಡೆಡಿತ್ತಂಡಯ್ಯ ಅದೇ ಅಂಚ ಮುಲೊಂದುಂಡು ಪಾಂಡ ಪಾಂಡ ಬೋಡಿ ಪಾಂಡ ಬಸು ಅಂಚ ಬಕ್ಕ ಒಂದೊಂಚುಂಡು ಮೆಸೇಜ್ ಕೊಟ್ಟು ಕೆಲವೇ ಆಯ್ತು ಹಾಕಿ ಆಯ್ತಲ್ಲ ಚೀಟಿ ಉಂಡತೆ ಆಯ್ತು ದಾದ ಅಂಡಲ್ಲ ಬರೆದು ಕೊರ್ರೆ ಬೇತಾಕ್ಲಿಗೆ ಅಂಚ ಆಯ್ತು ಎಲ್ಲೆ ಸೈಜ್ ಮಲ್ಲ ಸೈಜ್ ಪೂರ ವಿದೌಟ್ ಲೈಟ್ ವಿತ್ ಲೈಟ್ ಅಂಚ ಪಕ್ಕ ಕೀಚನ್ಸ್ ಏತ್ ಬೋಡಾತ್ ವೆರೈಟೀಸ್ ಒಂದೊಂದು ಇನ್ನೊಂದು ಏನು ಫ್ರಂಟ್ ಕ್ಯಾಮರಾಡೆ ವಿಡಿಯೋ ಅಂತ ಒಂದು ಬ್ಯಾಕ್ ಡಾಣ ಅಂತ ಎಡ್ಡೆ ಬರ್ತೀನಿ ಒಂದು ತುಟಿ ಇಲ್ಲಿತ್ತೆ ಜಾಸ್ತಿ ಸೇಲ್ ಪೂರ ಜೋಕುಲ್ ಪೂರ ಜಾಸ್ತಿ ಪತೋಟು ಪಂಡವು ಕಾರ್ಟೂನ್ದ ಸ್ಪೈಡರ್ ಮ್ಯಾನ್ ಅವು ಪೂರ ತೂಪೆರ ತಕೊಲೆ ಆಯ್ತಾ ಈ ನಂದು ಇಂಕೆ ಸರಿ ಕಟ್ಟು ಗೊತ್ತು ಥಾರ್ ಉಂಡು BTS ಉಂಡು ಅವ್ರತಿ ಬತ್ತೀರಿ ವಿಸಿಟ್ ಕೊರ್ರೆ ದಾದೆ ಬೋರ್ಡು ಪೂರೆಲ್ಲ ಉಂಡು ಈತ ಬಗ್ಗೆ ಉಂಡು ದಾದೊಡ್ಡಿಗೆ ಗೊತ್ತಾಡಿರು ದಾದಕ್ಕೆ ಬತ್ತೀರಿ ಫೋಟೋ ಕೊಡ್ದು ಬೈದತೆ ಆ ಫೋಟೋನ ಕಂದಜಿ ಅನ್ನಲ್ಲ ಬೈಯಡು ತಿಕ್ಕುಡು ಬಂದಿತ್ತೇರೆ ಇತ್ತೆ ಪೋದು ಕನವಡು ಫೋಟೋ ನೆಟ್ಟೇನೆ ಮಯೂರಿ ಉಂಡದೆ ಅಲ್ಪ ಜುಲೈ ಉಂಡು ಬ್ರೈಟ್ ಸ್ಟುಡಿಯೋ ಅಲ್ಲಿ ತರ್ದು ಕನಪ್ಪ ಅಂಚ ಯಾನು ಫೋಟೋ ಕನತದು ಬರ್ಪೆ ಎದ್ದು ಪಕ್ಕ ಬೋದು ಬತ್ತೆ ಫೋಟೋ ಅಂತ ತೋಜನೆ ಬ್ರೈಟ್ ಸ್ಟುಡಿಯೋ ಒಂದು ಮಿರರ್ ಎಫೆಕ್ಟ್ ಉಂಡಿಯಾ ಎಲ್ಲ ವಿಡಿಯೋಡು ಎಂದೆತ್ತಿತ್ತವರ ಅಂಚಂಡೆ ನಾನು ಉಲ್ಟಾ ತೋಜು ಆಯ್ತಾ ಅಲ್ಲೇ ಬರೆತ್ತಿನ ಪುರ ಉಲ್ಟಾ ತೋಜು ಅವು ಮಿರರ್ ಎಫೆಕ್ಟ್ ಅಂದು ಇಪ್ಪುಂಡು ಸೆಟ್ಟಿಂಗ್ ಐಂದೆತ್ತಂಡ ಸರಿಯೇ ತೋಜು ಅಂಚ ಬೊಕ್ಕ ನನ್ನ ಫೋಟೋ ಪಡೆದು ಪುರ ದೀಕ ಅಕ್ಕ ದಾದ ವಿಷಯದಾದ ಪಲ್ಲೆ ಎಡ್ಡೆಂಡು ವಿಷಯ ಎಡ್ಡೆಂಡು ಅಂದ ಅನ್ನೊಂದು ತುಷ್ಪಲ್ಲೆ ನೆಂಚೂರು ಸ್ಟೈಲ್ ಗುಡ್ ನ್ಯೂಸ್ ಉಂಡಾ ಇನ್ನೊಂದು ಸ್ಟೈಲ್ ಆಗ್ತಿರತ್ತೆ ವಿಷಯದಾದ ಪಲ್ಲೆ ಪೊನಚಿ ಮದ್ಮೆ ಬರೆತಿದ್ದೀರಿ ಒಂಜಿ ಗಂಟೆ ಒಣಸು ಹೋಗ್ಬಿಡತ್ತ ಒಂಜಿ ಗಂಟೆ ಶುರು ಮಲ್ದಿರಿ ಗಗ್ಗರ್ದಿ ಪಲ್ಲೆ ಗಗ್ಗರ್ದಿ ಹೋಗ್ತೀರಿ ಒಣಸದು ಮತ್ತೆ ಒಂದ್ರು ಅವ್ರು ಕೊಂಡ ಎಡ್ಡೆಡ್ಡೆದ ಪೂರ ಲೇಟ್ ಆಗ್ತೀನತ್ತ ಲೇಟ್ ಅಂಡು ಒಂಜರೆಗೂ ಹೋಯ್ನಿ ಐಕೆ ಎಡ್ಡೆಡ್ಡೆದ ಪೂರ ಖಾಲಿ ಹಾಕ್ಬಿಡುಂದ ಎಡ್ಡೆಡ್ಡೆದ ಪೂರ ಹೋಗ್ತೀನತ್ತ ಅಂಚೂರು ಬರತ್ತು ಊರಿದ್ರು ಅಲ್ಲೇ ಬೇರೆ ಒಂಜಿ ಗಂಟೆ ಬಾರೆ ಮಸರ ಗುಟ್ಟ ಒಂದ್ಸರಿಗೆ ಒಳ್ಳೆ ಎಡ್ಡೆಡ್ಡರಿಗರ್ಲು ಪೂರ ಬೇಗ ಪೋಪಟ್ಟ ಐಕೆ ಮೇರಿತ್ತೆ ಇನಿ ಫಾಶ್ ಅದು ಬೈದಿ ಎಲ್ಲಿ ಹಾಲು ಕೊಡಗೆ ಅವು ಇರಿಂತ ಇರ್ತದೆ ಅಲ್ಲ ಮದ್ನಕ್ಕೆ ಹೋಗಿ ಬರ್ತಾರೆ ಒಣಸಾನ ನನ್ನ ದಾದ ಅವರು ಅವರೆಲ್ಲ ಏರ್ಲ ತಾಗಿರ್ತಾರಲ್ಲ ಬಟ್ ಪೂಜಾರ ಬೇಗ ಪೋಲೆ ಬೇಗ ಪೋಸಿ ಮದ್ಮೆ ಒಂದೆಲ್ಲ ಆಟಿ ಹತ್ತಿ ದೀಪಾವಳಿ ನನ್ನ ಆಯ್ತು 4 ದಿನ ನಾನು 9 ತಾರೀಕು ತೊಕ್ಕಕ್ಕೆ ಅವು ಇತ್ತೇನೆ ಕ್ಲೀನ್ ಮಾಡ್ತಾನೆ ಕುಡದುಲ್ಲ ಅಂಚ ಬೊಕ್ಕ ಎಲ್ಲ ಜೀರೆ ತುಲ್ಲೋಡತ್ತೆ ತುಲ್ಲರೋಡೆ ಎಲ್ಲ ದೀಪಾವಳಿ ಉಂಟಾಯ್ತ ಗೊತ್ತಿತ್ತು ಈ ಸಲ ಅಂಚನೆ ಉಂಡು ಐಕ್ ನಿಕ್ಲೆಗ್ ಇರತ್ತೈನತ್ತೆ ಬೋನಸ್ ಮಾತಾಡಿಗೆ ಬೋನಸ್
ಮದ್ವೆ ದೊಡ್ಡದಾದೈತೆ ಸ್ಪೆಷಲ್ ಪೀಸ್ ಲೇಟ್ ಎತ್ತಲೆ ಕಬಾಬ್ದ ಕಬಾಬು ಚಿಕನ್ ಸುಕ್ಕ ಸೇಮಿಗೆ ಪಾಯಸ ಅದು ಬಕ್ಕ ಮನೋಲಿ ಗಡ್ಡೆ ಪಲ್ಯ ಉಪ್ಪಾಡು ಪೀಸ್ ಇತ್ತಿಜೆ ಪಲಾವ್ ಇತ್ತು ಪೀಸ್ ಇತ್ತು ಕಬಾಬ್ ಬೇಕು ತುಳ್ಳಿ ಅರ್ನಾತೆ ಉದ್ದ ಉಂಡು ಆಯ್ತು ಇನ್ನು ನರಮದಿ ಉಂಡ ಭತ್ತ ಇಲ್ಲಡೆ ಇನಿ ಬೇಲೆ ಎತ್ತಡು ಅಂತ ಅಂಚದವಳು ವೀಡಿಯೋದಲ್ಲ ಮನ್ಪರೆ ಆಯ್ಚಿ ಬೊಕ್ಕ ಇತ್ತೆ ಇಲ್ಲಡೆ ಬಂದುಡ್ಲೆ ಒಂದು ಬನ್ನಕ ಗಾಡಿ ತಿಕ್ಕ ಸೆಡ್ಡ ಇಟ್ಲೆ ಎಂಚ ದಿನೋಲ ಯಾನು ಪೋಪುನ ಬರ್ಪುನ ವೀಡಿಯೋ ಪಾಡೊಂದುಡ್ಲೆ ಎಂಚ ಹಾಪುನಂದು ಗೊತ್ತಿಜ್ಜಿ ಒಂಜಿ ಪಲ್ಲೆ ಕಮೆಂಟ್ ಅಡಿ ಎಂಚ ಹಾಪುನಂದು ತಾನೆ ತಾನೆ ಪುಡಡಾ ಪುಡಡಾ ಎಂತ ಪುಡ್ರ ಅಯ್ಯೋ ಅಲ್ಲ ಬಾಲ್ ತಿರ್ತು ಏನು ಕಣ ಬಾಲ್ ಕಣ ಪೋ ಪೋ ಬಾಲ್ ಕಣ ಅಲ್ಲ ಮೂನು ಹಾಂ ಬಲ್ತೆ ಪತ್ತೊಂದು ಪತ್ತಲ್ಲ ಬಲ್ಲ ಪತ್ತಲ್ಲ ಇಡಕೋರು ಈ ಮನ ಪೋಂದುಂಡು ತೋಜುಂಡೆ ಓ ಪೋಂಡವು ಪತ್ತಲ್ಲ ಪತ್ತಂಬಲ್ಲ ಹಾಂ ಬಲ್ಪ್ ನೆಂಚಿಂಚಿ ಪುರಾಂಡ್ ಏನೈತೆ ಮಾಮಿ ನಂಚೆ ಪೋಂದುಲ್ಲೆ ಟಿಕ್ಕಾ ಪೋಯಿ ಬೊಕ್ಕ ಟಾಮಿ ಲಂಚೆ ಪೋತೆ ಆಯ್ನಲ್ಲ ತಂಬರೋಡು ಬಡ್ತು ಜರ ಛೇ ಬಿಡ್ತು ಜರ ವಿಡಿಯೋ ನಿಂತು ಖುಷಿ ಖುಷಿ ಅಂಡಾಯ್ತು ಮಾಮಿ ಪೆತ್ತಲೆಗೆ ಅರ್ಕಂಜಿ ಪಡೊಂದುಲ್ಲೆ ಇರ್ತದೆ ಅವಲಂಜುಂಡು ಇಂಡಿಯಾ ಅವೇನಿತ್ತ ಮುಲ್ತುಲೆ ಏರ್ಕೊಳ್ದಲು ಹೇ ಹಾಕೊಡ್ ನಿಕ್ ಮುಸುಟ್ಟಿಗೆ ನಾ ಪಾಪ ಪೊಯ್ ಬಲ ಅಜ್ಜನಲ್ಲ ಗೊಬ್ಬೊಂದುಲ್ಲೇರು ಗೊಬ್ಬುಂಡೈಕಲ್ ಬರೋಡೊಂದು ಜಿಲ್ಲಡೆ ತುಲಿ ಪೊಯ್ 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 ಇಲ್ಲಡಿ ಯಾವ ಈ ಬಲ ಇನ್ನೊಂದು ಕಟ್ಟುಗ ಬಲ ಬಲ ಹಾಯ್ ಮಾಮಿನಡೆ ಪೋದು ಬತ್ತದು ಕಜಿ ಪಿತ್ತುಂಡು ಕೋಡೆ ಬೂತಾಯಿ ಮಂದೆದುಲೆ ಅವೇ ಉಂಡು ಅಂಚ ಇನಿ ಕಚ್ ಮನ್ಪುನ ಬೇಲೆ ಐತೆಜಿ ಅಂಚ ನೆಟೆ ಅರ್ತದೆ ಒರೆಸದು ಪೂರ ಕ್ಲೀನಿಂಗ್ ಮಾಡ್ತೆ ಸೊ ಆಂಡ್ ಇತ್ತೆ ಎನರ್ಜಿ ಡ್ರಿಂಕ್ ರೆಡಿ ಉಂಡು ಐನ್ ಪರ್ಪಿನಿ ಸೊ ಇನಿತ ಲಾಗು ನೀಡೆಗೆ ಎಂಡ್ ಮಂತಂದುಲ್ಲೆ ನಿಕ್ಲೆಗ್ ಇಷ್ಟ ಒಂದೆನ್ವೆ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಮಸ್ತ್ ಖುಷಿ ಆಂದುಂಡು ನಿಕಲ್ ಮಾತೆರ್ಲ ಸಪೋರ್ಟ್ ಮಂತೊಂದುಲ್ಲಾರು ಕಮೆಂಟ್ ಮಂತೊಂದುಲ್ಲಾರು ಪೂರ ಸೊ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಇಂಚನೆ ಸಪೋರ್ಟ್ ಮನ್ಪ್ಲೆ ಬಾಯ್ ಎಲ್ಲ ತಿಕ್ಕಗ